ಈರ್ ಕೊರ್ಪುನ ಅತ್ತೆ ನನ್ನೆ ಇರ್ನ ಕಂಡನಿ ಕಂದೊಡಿ. ನಂಗೆ ಬಿರಿಯಾನಿ ಆ ಒಂದುಂಡು ಬೇ, ನಮ್ಮ ನಿದ್ರೆ ಹಿಡ್ದು ಬೇಗ ಲಕ್ ಬೇ, ಬೇಗ ಲಕ್ಕಂಡ ಒಂಜಿ ತುಂಡು ಲಕ್ ಜಿಂದ ದಾಲ ಇಚ್ಚಿ. Hi, welcome back to B K Krishan YouTube channel. ಇನಿ ಬರ್ತ್ಡೇ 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 ಭಾರಿ ಗೌಜ ಒಂದುಂಡು. ದೊಡ್ಡ ಬಟ್ಟ ಲಾಗ್ ನೀನು ಮೂಜಿ ಲಾಗ್ ಆದಾಂಡು ಆಲ್ರೆಡಿ. ಇತ್ತೆ ನಾಲ್ನೇ ಲಾಗ್ ಒಂದು. ಇನಿ ಇತ್ತೆ ಬರ್ಡೇಗೆ ಒಂಜಿ ಸ್ಪೆಷಲ್ ಬಿರಿಯಾನಿ ಆವೊಂದುಂಡು. ಅಂಚ ಬಿರಿಯಾನಿದ ಒಂಜಿ ಮೇಕಿಂಗ್ ತೂಕ ಇಂಚಿನ ಮಾತ ಆವೊಂದುಂಡು. ಮೂಲು ಅಣ್ಣೆರ್ ಬಿಸಿ ಇಲ್ಲೆರ್ ಎಡಿಟಿಂಗ್. ಅಂಚ ಬಿರಿಯಾನಿ ತೂದು ಬರ್ಕ ಇಂಚಿನ ಆವೊಂದುಂಡು. ಒಂದು ಫುಲ್ಲು ಬರ್ಸ, ಹೆವಿ ರೈನ್. ಈ ರೈನ್ ಟೈಮ್ ಒಂಜಿ ಬಿರಿಯಾನಿ ಬೋಡೆ ನಂಗೆ ಇದು ನಾನು ಆಯರ್ನೇ ಆವಂತೆ. ಓ, ಕಿಚನ್ ಫುಲ್ ರೆಡಿ ಆದುಂಡು. ಮೋಳು ಕಿಚನ್ ಚಿಕನ್ ರೆಡಿ ಆದುಂಡು. ಮೀದು ಮಾತ ಒಂದು ಬಿರಿಯಾನಿಗಾ, ಒಂದು ಬಿರಿಯಾನಿಗಾ. ಅಂಚನೆ ಬಿರಿಯಾನಿಗೆ ಬೋಡಾಯಿನ ಅಂಚಿನ ಐಟಮ್ ಪೂರ ರೆಡಿ ಆದುಂಡು. ಅಂಚನೆ ಮೂಲು ಮಿಕ್ಸಿಡ್ ಮಿಕ್ಸಿಡ್ ಕಡೆಯರ ರೆಡಿ ಆತನು. ಓಕೆ, ಸ್ಟಾರ್ಟ್. ಪುದೀನ ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು. ಹಾ, ಅದೇ ನಮ್ಮ ಎಂಚ ಮಲ್ಪುನಿ ಬಣ್ಣದ ನಮ್ಮ ಚೈತ್ರ ಪನ್ಪೇರು. ಗೊತ್ತುಜ್ಜಿ. ಫಸ್ಟ್ ಉಂಟು ಉಂಟು, ಮೂಲು ಫುಲ್ ಶ್ಯಾಡ್ ಉಂಟು. ಹಾಂ, ಪನ್. ಫಸ್ಟ್ ಕೊತ್ತಂಬರಿ ಸೊಪ್ಪು, ಪುದೀನ ಸೊಪ್ಪು, ಕಾಯಿ ಮುಂಚಿ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಸೊ ಇತ್ತೆ ಪಾಡ್ದೆ. Okay. Mix ಮಲ್ತೊಂದಿಲ್ಲ. ಓಕೆ, ರೆಡಿ. ಮೂಲು ನೂರಾದ ರೆಡಿ ಆತೀನಿ, ನೂರಾದ ರೆಡಿ ಆತೀನಿ. ಹಾಂ, ಸ್ಪೆಷಲ ಕಬಾಬ್ ಉಂಟು. ದಾದನ ಒಂಜಿ ಸ್ಪೆಷಲ್ ರೆಡಿ ಮಾಡ್ತಿತ್ತು. ನಾನು ಚೆಡ್ಡು ಆಲೋಚನೆ ಮಾಡಿದ್ದೆ ತೆಲ್ತು ಹೇಳ್ತದೆ. ಮಾಮ ಮಾಮ. ಚೈತ್ರನ ತೆಲಿಕೆ ಇಂಚ ಪಂಡ, ಚೈತ್ರನ ತೆಲಿಕೆ ಇಂಚ. ಚೈತ್ರ ತೆಲಿಕೆ. ಬನಲೆಡ್ ಬಿರಿಯಾನಿ ದೀತೆ. ಹೌದು ಎಂದನೆ ഞാൻ ತಿಂದೆ. ಫ್ರೈ ಮಾಡ್ಕೊ. ಮೊದಲಿಗೆ ನಾವು ಬಾಣಲೆ ಇಡಬೇಕು. ಬಾಣಲೆ ಇಟ್ಟು ಅದಕ್ಕೆ ಎಣ್ಣೆ ಹಾಕಬೇಕು. ಅಡಿಯಲ್ಲಿ ತೂ ಕೊಡಬೇಕು, ಇಲ್ಲಾಂದ್ರೆ ಆಗುದಿಲ್ಲ. ಚುರ್ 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 ಅವನು. ಪಾಡು ಕೊಡ್ಚಿ ಪಾಡೇರ ನಮ್ಮ ಜೋಕ್ ಲಂಚ, ಜೋಕ್ ಲಂಚನಂತ ಕೈ ನೀರ್ನು ಒಂಜೇನಾ. ಐದು ಪಕ್ಕ ಎಣ್ಣೆಗೆ ಒಂದು ಬಾಡೋಡು, ಒಂದು ಬಂಡ, ಒಂದು ಓ ಬೇವು ಸೊಪ್ಪು. ಹಾಂ, ಐದು ಪಕ್ಕ ನೀರುಳ್ಳಿ ಬಾಡೋಡು, ಫ್ರೈ ಮಲ್ಪೊಡು. ನಾರ್ಮಲ್ ಗೊತ್ತಿಪ್ಪುನು ಆಂಡಲ ಒಂಜಿ ಪಂಡಿನಿ ಮಾತ್ರ. ಫ್ರೈ ಮಲ್ಪುನಾಗ ಕೈಲಡೆ ಮಲ್ಪೊಡು, ಕೈ ಬಾಟ್ರೆ ಬಲ್ಲಿ. ಹಾಂ, ಹಾಂ ನಿಕ್ಲ ಧೈರ್ಯ ಎತ್ತನ ಕೈ ಪಾಡದೆ ಐನು ಫ್ರೈ ಮನ್ಪಲಿ. ಹಾಂ ಮೆನ್ಷನ್ ಮೆನ್ಷನ್ ಮನ್ಪು ಪಿಸ. ಹಾಂ ನೆಯ್ಯಿ ಉಂಡು, ನೆಯ್ಯಿ ಪಾಡ್ರೆ ಉಂಡು ಅವು ಯಪ್ಪ ಪಕ್ಕನ. ಇನ್ನೂನು ಬೇಕಾಗಿದೆ ಕೊರಂಟು, ಇನ್ನೂನು ಬೇಕಾಗಿದೆ. ಹಾಂ ಅಂಬಡೆ ಸೊಪ್ಪು, ಬಾಳೆ ಸೊಪ್ಪು. ಡಡ್ಡರ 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 ಟ್ರೈ ರಡ್ಡ ಟ್ರೈ ಡಡ್ಡ ಟ್ರೈ ಟ್ರೈ ರಡ್ಡ ಟ್ರೈ ಡಡ್ಡ ಟ್ರೈ. ಪೂರಿಗೆ ಲಾಕೋದು ಚೆಂಡೆಡ್ ಲಾಕೋದು ಡಡ್ಡರ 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 ಡಡ್ಡ ಟ್ರೈ ಡಡ್ಡ ಟ್ರೈ ಡಡ್ಡ ಟ್ರೈ. ಪೂರ್ವಿಕ್ ಕಸಲ್ರೆ, ಪೂರ್ವಿಕ್ ಕಸಲ ನಿದ್ರೆ ನಿದ್ರೆ ಕಸಲ ಕಸಲ ನಿದ್ರೆ. ನಂಗೆ ಬಿರಿಯಾನಿ ಆ ಒಂದುಂಟು ಬೇ, ನಮ್ಮ ನಿದ್ರೆ ಹಿಡ್ದು ಬೇಗ ಲಕ್ ಬೇ, ಬೇಗ ಲಕ್ಕಂಡ ಒಂಜಿ ತುಂಡು ಲಕ್ ಜಿಂದ ದಾಲ ಇಚಿ ಲಕ್ಕಂಡ ಒಂಜಿ ತುಂಡು ಲಕ್ ಜಿಂದ ದಾಲ ಇಜ್ಜಿ. ಬಿರಿಯಾನಿ ನಿಕ್ಕು ಬೊಚ್ಚಾಂಬೆ, ಕುರಿಕು ಬಿರಿಯಾನಿ. ಚೈತು ಗೊಂಜಿ ಚಾಲೆಂಜ್ ಪಜಿ ಕೋರಿದ ತುಂಡು ತಿಂದ ಒಂಜಿ ಸಾರ ಕೊರ್ಪೆ, ಒಂಜಿ ತುಂಡು ಮಲ್ಲ ತಿನ್ಪನ ಯಾನ್ ತಿಂದಣ್ಣ. ಪಜಿ ತುಂಡು ತಿಂದಣ್ಣ ಒಂಜಿ ಸಾರ ಕೊರ್ಪೆ. ಏ ಇದು ತಿನ್ಪಾರ? ಪಜಿ ತಿಂದಿ ಬೊಕ್ಕ ಬೆಚ್ಚ ಗ್ರೇವಿನ ಬರ್ನ ಅದೇ ಕಜಿಪಾಪು ಕಜಿಪ ಬಂಜರಿ ಕಜಿಪಾಪು ಬಾ ಆರಿಗೆ ಬತ್ತಿ. ಬಿರಿಯಾನಿ ಬಿರಿಯಾನಿ which one? Gravy ಪಾಡ್ನಿ rice ಪಾಡ್ನಿ, ಗ್ರೇವಿ ಪಾಡ್ನಿ ರೈಸ್ ಪಾಡ್ನಿ. ನಿತ್ತ ಗ್ರೇವಿಗೆ ರೈಸ್ಗೆ ರೈಸ್ ದೀತನ. ತದನಂತರ ಕೋರಿಯನ್ನು ಹಾಕುವುದು. ಬೊಕ್ಕ ದಿಯಾಪ ಪಾಡ್ಯದೆ ಗ್ರೇವಿ ಗ್ರೇವಿ ಲಾಸ್ಟ್ ಬೊಕ್ಕ ಈ ಪಾ ನೋಡ್ಚ. ಈಗ ತುಂಡು ಹಾಕುವುದು. ಹಾಕಿದ ಕೂಡಲೇ ಮಗುಚಿ ಮಗುಚಿ ಹಾಕಬೇಕು. ನಮ್ಮನೆ ನಾವು ಬಿರಿಯಾನಿ ಮಾಡಲಿಕ್ಕೆ ಎಲ್ಲಿದ್ರೆ ಹೇಗೆ ಮಾಡ ಎಷ್ಟು ಪೀಸ್ ಉಂಟು? ಇರುವ ಜನಕ್ಕಪ್ಪ ಬಿರಿಯಾನಿ ತಿನ್ನೊಳ್ಳಿ. ಮೂಲುಪ್ಪನೆ ಪತ್ತು ಜನ ಅಲ್ಲ? ಹಾಂ ಎಷ್ಟು ಜನ ಅಲ್ಲ ಮೂಲು? ಒರ್ಮ ಜನ ಅಲ್ಲ, ಪತ್ತೊಂಜಿ ಪೀಸ್ ವರಿ ಉಂಟು. ಸಬ್ಸ್ಕ್ರೈಬರ್ ನಕ್ಲೆ ಒಂಜಿ ಇಂದು ಹೇರಲ್ಲ ಪತ್ತೊಂಜಿ ಜನ ಬರ್ಪುಂಡ ಬರುಲಿ ಪಕ್ಕ ಬರುಡು ಮಾತ್ರ. ಆಫರ್ ಪನ್ನಗ ದಾಲ ಪಾತಂಬಲಿ ಕಾಲಿಗೆ ಐತು ಬರುಚ್ಚಿ. ಉಪ್ಪು ಮೇನ್, ಮಂಜಲ್ ದೊಡಿ. ತದನಂತರ ಮಂಜಲ್ದ ಪೊಡಿ. ಯಾವ ಓ ಲೆಗ್ ಪೀಸ್ ಒಂಜೆಪ್ಪುನ ರಡ್ಡು ಉಂಡದು ದಾದ ಮಾರ ಕಜಿಪಾನಗನೆ ಬುಕ್ಕಿಂಗ್. ಎಲಿತ ಪೀಸ್ ಬರ ಎಲುವ ನಾನು ಎಲಿತ ಪೀಸ್ ಸ್ವಲ್ಪ. ಸಬ್ಸ್ಕ್ರೈಬರ್ ನಕಲು ಮಾತ್ರಲ ಪಾರ್ಟಿಗೆ ಏನೊಂದಿತ್ತಾರಪ್ಪ ಇಂದುವೇ ಪಾರ್ಟಿ ನಿಕಲು ಖಾಲಿ ಕನ್ನಡ ತೋದು ಐನು ಅನುಭವಿಸುಡು ಬಕ್ಕ ಅಂಚಲ ಪಾರ್ಟಿ ಬೋರ್ಡ್ ಚೈತ್ರ ಚಿಕನ್ ಅಲ್ಡಕ್ಕೆಯಲ್ಲಿ. ತದನಂತರ ಚಿಕನ್ ಮಸಾಲ ಹಾಕಬೇಕು. Chicken biryani masala. Chicken biryani masala, Kitchen Treasures ರವರ ಬಿರಿಯಾನಿ ಮಸಾಲ ಹಾಕಿ ಆನಂದಿಸಿ. ದಾಖಲ್ನ ಪ್ರಮೋಷನ್ ದಾಲ ಐಡ್ದು ಬೊಕ್ಕ ನಮ್ಮ ಗ್ರೀನ್ ಮಸಾಲ, ನಮ್ಮ ಕಡೆಯಿನ ಗ್ರೀನ್ ಮಸಾಲ. ತದನಂತರ ಅದನ್ನು ಹಾಕಬೇಕು. ಅದಕ್ಕೆ ಸ್ವಲ್ಪ ನೀರು ಹಾಕಿ, ಜಾಸ್ತಿ ನೀರಾಗದಂತೆ ನೋಡಿ ಹಾಕಬೇಕು. ಕಲಡಿಸಿ ಕಲಡಿಸಿ, ಹಾಂ ಸಾಕು. ತೆಲಿಕ್ಕೆದ ಕಂಟ್ರೋಲ್ ಆಪಚಿಯ ದಾವನ ಬರಂದು ನಾನು ಆಡ ರೆಡಿ ಆತು. ಅದೇ ದಾನು ಮೊಲ್ಲ ಅಂಜಿ ದಾದ ನಂಜಿ. ಚೈತ್ರ ಚೈತ್ರ ಕೇಕ್ ಬರ್ತನ, ಕೇಕ್ ಬರ್ತನ. ಚೈತ್ರಾಗ ಕೇಕ್ ಕಟ್ಟಿಂಗ್ ಮನ್ ಬರ ಕೇಕ್. ಕೇಕ್ ಬೊದಲ್ದಿತ್ತು ನಾ ಆಯ ರೀಸನ್ ಅತ್ತು. ಕಸಲ ಕಸಲ ಗುರಿಕ ಕಾಫಿ ಕುಡಿಯುತ್ತಿರುವ ಪೂರ್ವೇಕ್ ಎಂಕಿಜ್ಜ ಎಂಕ್ ಒಂಜಿ ಬಿಸ್ಕಿಟ್ ಒಂಜಿ ತುಂಡುಲ. ಇತ್ತ ಚೂರು ಬಿರಿಯಾನಿದ ಕಮ್ಮೆನ ಬರ್ರ ಸುರು ಆಂಡ್ ಅದ ಲೈಟ್ ಇಡು. ಇಂದು ನಿಕ್ಲೆಗ್ ದಮ್ ಬಿರಿಯಾನಿ ಅವಡಂಡ ದಮ್ ಕಟ್ಟದು ಬಿರಿಯಾನಿ ನಾಲ್ಕ ದಮ್ ಅಟ್ಟವಳು ದಮ್ ಅಟ್ಟ ಅಂಡ ಅಡೆಗೆ ದಮ್ ಬಿರಿಯಾನಿ ಬೊಕ ಓ ಬಿರಿಯಾನಿ ಬೋಡ್ ನಿಕ್ಲೆಗ್ ಓ ಬಿರಿಯಾನಿ ಬೋಡ್ದೆ ನಿಕ್ ಚಿಕನ್ ಬಿರಿಯಾನಿ ಅಂಡ ಚಿಕನ್ ಪಾಡ್ನ ಚಿಕನ್ ಬಿರಿಯಾನಿ ಮಟನ್ ಪಾಡ್ನ ಮಟನ್ ಬಿರಿಯಾನಿ ದಮ್ ಬೋಡಂದ ದಮ್ ಬಿರಿಯಾನಿ. ಎಂಗಲ ಬುಲ್ಪೆಲ್ ಬಾಲೆ ಬತ್ತೆ ಬುಲ್ಪೆಲ್ ಬಾಲೆ ಬುಲ್ಪೆಲ್ ಬಾಲೆ. ಸಾಕಿ ಬರ್ತನ ಸಾಕಿ ನಮ್ಮ ಪಾತ್ರೆ ಒಂದು ವಿಡಿಯೋ ಅಪ್ಲೋಡ್ ಉಂಟು ಕೊಡ್ತಾರೆ ಮೊಗಲ್ನ ಬಿರಿಯಾನಿ ಮೇಕಿಂಗ್ ಫುಲ್ಲು ವಿಷಯ. ಈಗಾಗಲೇ ಕೊಜಪನ ಆಗಮನವಾಗಿದೆ. ಯಾ ಮುಂಚಿದ ಅರ್ಧನ ಕಾಯಿ ಮುಂಚೆ ಅವು ಅತ್ತಿಗೆ ಇಂಚನೆ ಎಂದು ಬೈದು ಗ್ರೇವಿ ಪುಣದೆ ಬೊಕ್ಕ ರೈಸ್ ಮಂತದ ಇನ್ನು ದಮ್ ಕಟ್ಟಾದ ಅಪ್ಪಗಂದು ಹೋಗುಣತ. ಅದೇ ಮೂಲ ದಮ್ ಕಟ್ಟವನ ಸ್ಪೆಷಲಿಸ್ಟ್ ಮಿರಲಿ ಲೆಗ್ ಪೀಸ್ ಎಂಕ ಒಂಜಿ ಎಂಕ ಎಂಚಿನ ಬುಕ್ ಆತು ಇನಿ ಬರ್ತ್ರೆ ಕಾರ್ಲ ದಾಲ ಬುಕ್ ಅನ್ಪರೆ ಎಂಕ್ಲೇನು ಎಂಕ್ಲೇನು ತೃಪ್ತಿ ಅನ್ಬೋದು. ಚುರಲ್ಲೆ ಗರಂ ಮಸಾಲ ಬಿರಿಯಾನಿ ಮಸಾಲ ಬಾಡಿಜಾ ಬೈದನು ಎಂದು ಕೋರಿಲ್ಲ ಬೈದನು ಯಾವ ಮಸಾಲ ಫ್ಲೇವರ್ ಬೈಜಾ ಬೈದನು ರೈಸ್ಗೆ ನೇಯ್ ಜಾಸ್ತಿ ಅದೇ. ರೈಸ್ ಪಾಡು ರೈಸ್ ಸೂಪರ್. ದೆಕ್ಕಣ್ಣ ಅದಕ್ಕೆ ದಿಕ್ಕಿನ ಅಂಚರಾಗ್ತದಲ್ಲ, ನೀರು ಬೂದ್ಮೇಲೆ ಪಟ. ಈಗಾಗಲೇ ಬೀಜ, ಸಾರಿ, ಕೊರಂಟ್, ಚೈತ್ರಾಸಿಗೆ ಕೊರಂಟ್ ರೆಡಿ ಅವನಿಗೆ. ಮತ್ತೆ ಗೋಡಂಬಿ. ಗೋಡಂಬಿ ಎಲ್ಲ ದ್ರಾಕ್ಷಿ. ಹಾಂ. ಅಲ್ಲ, ಗೋಡಂಬಿ ದ್ರಾಕ್ಷಿ ಒಂದೇ. ಹಾಂ. ಅಯ್ಯೋ. ಎಂಚಿನ ಪಾತೆಂಬೆ? ಕುಕ್ಕರ್ ಅಂತಿದ್ದದ. ನೀ ಪೊಂಜಕ್ಕೆ ಎಂಚಿನ ಪಾತೆಂಬೆ? ಇಂಗ್ಲೀಷ್. ಓ ಅರಿನು. ಇದು ಬಿರಿಯಾನಿ ರೈಸ್ ತಪ್ಪುದರೆ ಈ ಪನ್ಗೆ ಜೀರಗೆ ಶಾಲ. ಜೀರಗ ಶಾಲ. ಮುಟ್ಟಚಿ ಈರಾದೆ ಕೈವಾಡ್ನು. Brave, brave girl. What a brave girl! Like ಒಂಜಿ ಕೋಲ್ಡ್ ವಾರ್ದನ ಕೋಲ್ಡ್ ಕಾಫಿಗೆ. ಯಾವ ಊರು ನಿಮ್ಮದು? ಬನ್ನಿ. ತುಮಕೂರಾ? ಮಂಗಳೂರು. ಹಾಗೆ. ನಾನು ಕುಡ್ಲಾ ಬ್ರೋ, ಕುಡ್ಲಾ. ಕಾಣುದಿಲ್ಲ. ನನ್ನ ಬೋರ್ಡ್ ಬೋರ್ಡ್. ತುಮಕೂರು, ತುಮಕೂರು ಬರ್ತಲ್ಲ ತೋಜು. ಅದೇ ಅಂಚೆ. ತುಮಕೂರು, ತುಮಕೂರು. ನೀರು ನೀನು. ಅವು ಅವು ರೈಸಿಗೆ ಇಪ್ಪಡು, ರೈಸ್ಗೆ ಇಪ್ಪಡು, ಫ್ರೈ ಮಾಡ್ತಾರೆ. ಹೌದಾ? ಕಟ್ ಮಾಡಿ. ಬುರ್ಜಿ ಕಟ್ ಅಂತಲಾಗ ಒಂದೇ. ಜಿ, ನಾವು ಕಟ್ ಮಂದ ಮರ್ದ ಕಟ್ ಮಂದ. ಬರ್ತ್ಡೇಗಾರ್ಲಿ ಬೆನ್ಪುನ ಪೆಟ್ಟದಲ್ಲಿ ನೀರುಳ್ಳಿ ಕಟ್ಟಿ. ಇಲ್ಲೇ ಪಾಟಿ ಬೋಡಿಗೆ ಆಯ್ತಾ? ಕೊರೊಂದಿಲ್ಲ ಸೊ ಬಂದ್ಕೊಡ. ಏರ್ ಕೊರೊಂದಿಲ್ಲ, ಈರ್ ಕೊರೊಂದು ಇಪ್ಪುನ ಅತ್ತೆ. ಒಂದು ಅಡಿಗೆ ಮಾಡ್ಬೇಕಾ? ನಾವು ಕೈ ಅನ್ಪುನ ಬೇಡ್ವೆ. ಫಸ್ಟ್ ಎನ್ನ ಇತ್ತೆ? ಫಸ್ಟ್ ನೆಯ್ ಪಾಡೋಡೆ. ತುಪ್ಪಡಿ ಬಾಡಿಗೆ ತುಪ್ಪ, ತುಪ್ಪ. ನೆಯ್ ಪಾಡ್ದು ಪಾಡ್ಲೆ, ಗ್ಯಾಸ್ ಪತ್ತಲೆ. ಓಡು ತುಪ್ಪ. ತುಪ್ಪ ಫಸ್ಟ್ ಹತ್ತಿ, ಗ್ಯಾಸ್ ಪತ್ತಲೆ. ಏನೆಲ್ಲ ಬನ್ನಿ. ಗ್ಯಾಸ್ ಪತ್ತಲೆ. ದಾದ ದಾದ ಉಂಡೆ. ನೀರು ಕೊಟ್ಟು. ಈರ್ ಕೊರ್ಪುನ ಅತ್ತೆ ನನ್ನೆ ಇರ್ನ ಕಂಡಾನಿ ಕಂದೊಡಿ. ಓ ದೇವರೇ.